ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತು ಪ್ಲೇ ಎನ್ನ ಪುದರ ಅಶ್ವತ್ ಜಿ ಬಂಡದು ಇನಿ ನಮ್ಮ ಕ್ರಿಕೆಟ್ ಗೊಬ್ಬರ ಪೋಯಿ ಅಂಚನೆ 4 ತಿಂಗಳು 5 ತಿಂಗಳು ಆಂಡ್ ಕ್ರಿಕೆಟ್ ಗೊಬ್ಬನ್ನೆ ಮೂಳು ಗ್ರೌಂಡ್ ಇಜ್ಜಿ ಒಂಜಿ ಮುಳಿ ಇತ್ತಿನ ಜಾಗೆ ಉಂಡು ಮುಳಿ ಗೊತ್ತುನ ಮುಳಿ ಪಂತಿ ಅವು ಇತ್ತಿನ ಜಾಗೆ ಉಂಡು ಮುಳಿನ ದೆತ್ತದು ಕ್ರಿಕೆಟ್ ಗೊಬ್ಬುಗ ಏರ್ ಮಾತ ಗೊಬ್ಬುನೆ ಬಂಡಂಡ ಎನ್ನ ಮೆಗ್ಗೆ ಅಕ್ಲೆ 4 ಜನ ಉಳ್ಳೇನೆ ಗೊಬ್ಬರ ಬತ್ತೇರ್ನ ಸೇರ್ಪಗ ಯಾರಲ್ಲ ಬತ್ತೇರ್ನ ಗೊಬ್ಬು ಗೊಟ್ಟಿಗೆ ಬರೇನ ಇತ್ತೆ ಮತ್ತ ಕೆಲವು ಏರಿಯಾಡಿ ಕ್ರಿಕೆಟ್ ಗೊಬ್ಬನ ಒಂದು ಕಡಿಮೆ ಆಗ್ತದೆ ಅವಳ ಬಯ್ಯದ ಬುಡ್ತುಗು ಕಾಲೇಜಿ ಶಾಲೆ ಪೂರ ಬುಡ್ದು ಮತ್ತು ಕ್ರಿಕೆಟ್ ಗೊಬ್ಬನ ಒಂದು ಒಯ್ಬುಂಡು ಅವು ಬೆತ್ತಲೆಗಳು ಒಯ್ಬು ಪೂರೆಗಳ ಗೊತ್ತುಪ್ಪು ಏರ್ನ ಮಾತ ಊರುಡು ಬಯ್ಯದ ಬುಡ್ತುಗು ಶಾಲೆ ಬುಡ್ದು ಕಾಲೇಜ್ ಬುಡ್ದು ಕ್ರಿಕೆಟ್ ಮಾತ ಗೊಬ್ಬರ ಬಂಡದು ಕಮೆಂಟ್ ರೀತಿ ಪಲ್ಲೆ ಇತ್ತ ಚೂರು ಕಡಿಮೆ ಆತಂಡೆ ಒಂಜಿ 4 ಒಂಜಿ 5 ಒಂಜಿ 6 ಬ್ಯಾಟ್ ಪತ್ತೊಂದು ಗ್ರೌಂಡ್ಗೆ ಪೋಣ ಬರ್ಪಣ ಗಂಟೆ ಬಂಡ ಕರೆಕ್ಟ್ 8 ಗಂಟೆ 8 ಅಂತ ಆಪುಂಡು ಇತ್ತ ಚೂರು ಕಡಿಮೆ ಆಗ್ತಂಡೆ ಇತ್ತೆ ಕ್ರಿಕೆಟ್ ಗೊಬ್ಬನ ಹೆಂಚ ಹೋಗ್ತಾನ ವಾರಡ್ ಶನಿವಾರ ಆಯ್ತಾರ ಟ್ರಾಫಿ ಕ್ಯಾಶ್ದ ಮ್ಯಾಚ್ ಉಪ್ಪುಂಡು ಐಕ್ ಮಾತ್ರ ಮ್ಯಾಚಿಗೆ ಒಪ್ಪನಾಗಲ್ಲ ಒಪ್ಪೇರು ಬೊಕ ಬೇತೆ ದಿನ ತಾನೇ ಕಡಿಮೆ ಗೊಬ್ಬುಣ ಕೆಲವೇರಡು ಗೊಬ್ಬರು ಅಂಚೆನೆ ನಮ್ಮ ಇತ್ತ ಕ್ರಿಕೆಟ್ ಗೊಬ್ಬಿರ ಪೋಯಿ ಗಂಟೆ ಮಂಡ ಕರೆಕ್ಟ್ ನಾಳೆ 45 ಆತಂಡಿ ಎಂದು ಸಿಕ್ಸ್ ಇಜ್ಜಿ ಮೊನ್ನೆ ದಾಳಜ್ಜಿ ಇದು ಕನ್ನಡ ಒಬ್ಬನೇ ಎತ್ತೆಂಗ್ಲ ಮುಲಿಟ್ಟು ಒಬ್ಬನೇ ಒಂಟಿಯಾ ಬಾಲ್ ನಾಡು ಮರಿಯಾದ್ರಿ ಓಡೆ పోతున్నాయి వాళ్ళు ఈ ములిట్టి తోజు ఆకియారు వద్దు మళ్ళా మళ్ళా పుడుపునే ఓంటియా తిక్కడ బాల్ ఇక్కడ పుట్రా బల్లి సంతో తీర్నజ్జా ఓ సంతో ఈ తీర్నమ్మ ఎన్న అర్థం ఇతాకు ఎర్నాకి కాకు పతనియా ಹಾಯ್ ಫ್ರೆಂಡ್ಸ್ 4 ತಿಂಗಳು ಅಂಡು ಗೊಬ್ಬನ್ನ ಇತ ಗೊಬ್ಬನ ಕ್ರಿಕೆಟ್ ಇತ ಆನೆ ವಿಕೆಟ್ ಎಪ್ಪನಗುಲೆ ಐ ಫ್ರೆಂಡ್ಸ್ ಗಂಟೆ ನಮ್ಮ ಕರೆಕ್ಟ್ 5 ಮುಕ್ಕಲು ಅಂಡಿ ಎಡ್ಡೆ ರೀತಿರು ಬರ್ಸದ ಮುಕ್ಕಲು ಉಂಡು ಇರ್ಲು ಬರ್ಸವರು ಅಂಚೆ ನಮ್ಮದ ಕ್ರಿಕೆಟ್ ಗೊಬ್ಬನೆ 4 ತಿಂಗಳು ಅಂಡು ಗೊಬ್ಬನ್ನ ಕ್ರಿಕೆಟ್ ಬಾಲ್ ಬಾಡ್ ನಂಚ ಬಂಡದೇ ಗೊತ್ತುಜಿ ಮರತು ಹೋತುಂಡು ನಮ್ಮ ಸಂತು ಬ್ಯಾಟ್ ಅತೋಲೆ ಇತ್ತೇನ ಔಟ್ ಅಂಪನೋಲೆ ಇಂದೆ ಚಾದಿ ಒಬ್ಬನೆ ಚಾದಿಯಲ್ಲಿ ಓ నేను ఉంటాగా ನಮ್ಮ ಟೀಮ್ ಒಬ್ಬಗ ಈ ಮರ್ಯಾದ್ರೆ ಹಾಕ ಮಾರ ಯಾಕವಣ ಇದು ಬಾಲ್ ಗೊತ್ತುಂಟಾ ನಾನು ಹಾಕುವ ಬಾಲ್ ಇಲ್ಲ ಸ್ಪೀಡ್ ಇರ್ತದೆ ಗೊತ್ತಿಲ್ಲ ನೀಕೆ ತೀರಂದಿ ಎನ್ನ ಬಾಲ್ ನಸಲ ಕ್ಯಾಚ್ ಸಿಕ್ಸ್ ಇಂಜಿ ಆಯ್ತು ತರ್ತವಿತ್ತು ಸರಿ ಸರ್ ನಮ್ಮೂರ್ದ ಬೈ ವಿನ್ನತಿ ಟೀಮ್ ಒಬ್ಬ ಈ ಲಂಕಿಲ್ಲ ಫಸ್ಟ್ ಏನು ಅಂಜುಲಪ್ಪ ಕ್ರಾಸ್ ವರ್ಡ್ ಕಲ್ಲು ಮುಳ್ಳು ಟೀಮ್ ನಿಕ್ಕಿ ಬ್ಯಾಟ್ ಜಿಂಕ್ಲ ರೆಡ್ ಹೊಡೆದ ಮ್ಯಾಚ್ ರೆಡ್ ಹೊಡೆದ ಆಚಾರ ಉಂಟು ಒಬ್ಬನೇ ನಮ್ಮ ಐದು ಒಬ್ಬ ರಜ್ಜಿ ಆಚಾರ ಉಂಟು ಒಬ್ಬ ಗಬ್ಬ ಬರ್ಚಿ ತೂಕ ಎನ್ನಡಿಮ ಕ್ರಿಕೆಟ್ ಗೊಬ್ಬರ ಗ್ರೌಂಡು ಪಿಚ್ ದಾಲಜ್ಜಿ ಒಂಜಿ ಮೂಲಿಟ್ಟು ಗೊಬ್ಬನೆ ಗ್ರೌಂಡ್ ತುಂಬಿತ್ತು ಚೂರು ಇತ್ತೆ ಮೂಲಿ ಬತ್ತದು ಪೂರ ಲಗ್ಗಡಿ పోతుండు ಅಂಚನೆ ಇಂಚಿನ ಬೈದೊರ್ತು ಗೊಬ್ಬುಗ ಮಾಡದು ಬತ್ತನೆ ಮೆಗ್ಗಿಯೊಳ್ಳಿ ಚಿಕ್ಕಮ್ಮನ ಹೋಗಿ ಅಂಚ ಗೊಬ್ಬನೆ ಅದೇ ಎನ್ನ ಟೀಮ್ ಗೆಲ್ಪುಣ ಯಾನ್ ಗೆಲ್ಪ ತುಲಾ ಚಾದಿ ಒಂದ್ಸಲ ಗೆಲ್ಪ ಗುಂಡಿ ರನ್ನಿಜ್ಜಿ ವಿಕೆಟ್ ತೆಪ್ಪಿನಿ ಫಸ್ಟ್ ನಿನ್ನ ವಿಕೆಟ್ ತೆಪ್ಪು ಐದು ಕಬಾಬಿ ಎಂಕ್ಲ ವಿಕೆಟ್ ತೆಪ್ಪು ಎಂಕ್ಲ ಏರ್ ಗೊತ್ತು ನನಗೆ ಕಾಸರಗೋಡು ಜಿಲ್ಲೆದ ಫೇಮಸ್ ಕ್ರಿಕೆಟರ್ ತುಲಾ ಆಯಜ ಬ್ಯಾಟ್ 10 ನೋಡ್ಚಿ ತಾಂಟಲು ಎತ್ತುನು ಕೊಂಡ ಎಂಕಲ್ಲ ಅವನ್ ಬಿಯೋಂಡ್ರ ತುಳಿ ಈತ 6 ಹಾಕೊಂಡು ತುಳೆ ಬಾಲ್ ಮರ್ಯಾದೆ ಬಾಲ್ ಉಂಟಪ್ಪು ಹಾಕಿರೋ ತುಜಾನೆ ಪೊಟ್ಟು ವೆಚ್ಚಾಗೆ
దాని లేట్ మీరు వాట్సాప్ అంతా తీసుకోమని బరదా చారేది ರಸ್ಕ ತಾಯ್ತ ಮಾರ ಸ್ಟೈಲ್ ಒಬ್ಬನ ಸರಿ ಗೊಬ್ಬಿಯ ಫಸ್ಟ್ ಬಳದೇ ಬೆರಿಗೆ ಆ ಮೈದ ಲೆಕ್ಕ వాళ్ళు జాతర అయితే మర్యాద ಇಲ್ಲ రెస్పెక్ట్ ಇಲ್ಲ ఇంట్లో ఎక్కడ చెప్పొద్దునే వెస్ట్ బెంగాల్ ಸ್ಪೀಡ್ ಮಾಡ್ದು ಬಾಲ್ ಹಾಯ್ ಫ್ರೆಂಡ್ಸ್ ಕ್ರಿಕೆಟ್ ಗೊಬ್ಬುದಾಂಡ ಜನ ಎಡ್ಡರ್ ಇದ್ರ ಕತ್ತಲನೆ ನಾನು ಇಲ್ಲೆಡೆ ಪೋಪಣೆ ನಮ್ಮ ಕ್ರಿಕೆಟ್ ಮುಗಿದಾದ ಎಂಚ ಪಾತಿರ್ನ ಮಾಡಿದ್ರೆ ಡಿಸ್ಕಸ್ ಮಾಡ್ಕೊಂಡು ಹೋಗ್ಪಣೆ ಏರಿಯಾ 6 ಇಂಚ್ ಹಾಕಣೆ ಯಾನೊಂಜಿ ಹಾಕಿದೆ 6 ಗೊತ್ತುಂಡ ಎಂಚ ಆಯ್ತು ಸ್ಪೀಡ್ ಪಾಡ್ದೆ ಗೊತ್ತುಂಡ ನಿಗಡಿ ಪಾತಿರ್ಲ ಮಾರ ಕ್ಯಾಮರಾ ಆನ್ ಅನ್ಬಿಡ ಪಾಡ್ದು ವರ್ನಾಗ ಹಾಕಿದ್ದೆ ಅವು ನಿನ್ನ ಅವಳಾತೆ ಪಾಡ್ದು ಅವು ಎಂಚ ಪೋತನ ವದ್ದುನ ಇಂಚನೆ ಹೋತನು ಅಂಚನೆ ಇನ್ನಿತ ಲಾಗಿನಿಗೆ ಇಷ್ಟ ಲೈಕ್ ಅನ್ಪ್ಲೇ ಶೇರ್ ಅನ್ಪ್ಲೇ ಕಾಮೆಂಟ್ ಅನ್ಪ್ಲೇ ಸಬ್ಸ್ಕ್ರೈಬ್ ಇಡ್ತಾನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪ್ಲೇ ಆಡುಂಟೆ ಪೂರ ಇರ್ಗ್ಲಾ ಬಾಯ್ ಬಾಯ್